ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ, ಬಲತಲಿ ಪಾಲೆ ಪಪಾ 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 ಪಾ, ಬಲತಲಿ ಪಾಲೆ ಪಪಾ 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 ಪಾ. Let me tell one story. What a man. ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇಟ್ಟರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇಟ್ಟರಿಯೇ, ತಲಿಪೋಡು ಪಂದ್ ಬಾರಿ ಆಸೆಡ್ ತರಿಯೇ, ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿಯೇ. ಬಲತಲಿ ಪಾಲೆ ಪಂಚನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ, ಬಲತಲಿ ಪಾಲೆ ಪಂಚಾರ ತಲಿಪುಲೆ. LOL, haha, laugh out loud. Balotelli, ball scream and shout. It's our town, it's going down. Yakla kudla, you know what it is. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ Hey, no, Priyaz only. ಬಲತಲಿ ಪಾಲೆ. What a comedy. ಮಾತೆರೆಗಳ ಸೊಲ್ಮೆಲು ಬಂದುಲೆ ಸಾಧನೆ ಪಂಚಿನ ಮಾಮಲ್ಲ ಪರ್ವತದ ಕೊಡಿಕ್ ಎತ್ತರ ಕಲಿ ಒಂಜೆ ಸಾಧ್ಯತ್ತಿಗೆ ವಾ ಸಾದಿಡ್ಲ ಪೋಲಿ ವಾ ದಿಕ್ಕಿಡ್ಲ ಪೋಲಿ ಎಂಚಲ ಪೋಲಿ ಆಂಡ ಉದ್ದೇಶ ಆ ಸಾಧನೆ ಪಂಚಿನ ಪರ್ವತದ ಕೊಡಿಕ್ ಏರಿದು ಕುಲ್ಲು ನಾವು ಅಂಚನೆ ನರಮನೆಯಾಗ ಅಚ್ಪತ್ತ 4 ನಮೂನೆದ ವಿದ್ಯೆಲೇನು ಆ ಪರಮಾತ್ಮೆ ಕೊರ್ಪೆಗೆ ಒರಿಯರೆಗೂ ಒಂಜೊಂಜಿ ನಮೂನೆದ ವಿದ್ಯೆ ಒಂಜೊಂಜಿ ನಮೂನೆದ ಚಾತುರ್ಪು ಅಂಚಿತ್ತಿನ ಕುಸಾಲ್ದ ಕಲಾವಿದರ್ನ ಬದುಕನ್ ತೂಂಡಂಡಲ ಪರಮಾತ್ಮ ಅಕಲಿಗೆ ಮಮಲ್ಲ ಚಾತುರ್ಪುನು ಕೊರ್ದುಪ್ಪೇರು ಅಂಡ ಅಕಲ್ನ ಚಾತುರ್ಪುನು ಅರ್ಲಾವರೆ ಅತ್ತಂದಾಂಡ ಲೋಕೋಗಿ ಎತ್ತವರೆ ಮಾತೆರೆಗಳ ಅವಕಾಶ ತಿಕ್ಕುಜಿದ್ದೆ ಪಣ ಮಮಲ್ಲ ಅಂಗನ ತಿಕ್ಕುಜಿಂದಾಂಡ ಕಲೆ ಬುಲೆವರೆ ಅವಕಾಶ ಪುಜಿ ಆನಿದ ಕಾಲಡು ರಾಜಾಶ್ರೇಡು ಕಲೆ ಬುಲೆ ಹೊಂದಿತ್ತನಿಗೆ ಇನಿ ಅರಸ್ಥಾನ ಅಲಿದಂಡು ಇಂಚಿತ್ತಿನ ಈ ಪೊರ್ತುಡು ಒಂಜ ಸಂಘ ಸಂಸ್ಥೆಲ ಒಂಜ ಮಾಧ್ಯಮಲ ಇಜ್ಜಿಂದಂಡ ಕಲಾ ಆರಾಧಕರ ಕಲಾ ಪೋಷಕರ ದುಂಬತನಂದನ ಮಾತ್ರ ಎಡ್ಡೆ ಒಂಜಿ ಕಲಾವಿದರಿಗೆ ಮಲ್ಲ ಅಂಗನ ತಿಕ್ಕರ ಸಾಧ್ಯ ಅಂಚಿತ್ತಿನ ವಿಚಾರವನ್ನು ಪತ್ತೊಂದು ವರ್ಮ ಕಾಲೊಡ್ದು ದುಂಬು ವಿಜಯನಾಥ ವಿಠಲ್ ಶೆಟ್ರಿ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಶಾಸ್ತ್ರವದ ಶ್ರೀ ಭೂತನಾಥೇಶ್ವರ ದೇವರನ ಸಾಲ್ಮುಗೋಡ ಅರ್ನ ಅಂಗನೋಡು ಈ ಒಂದು ವಿಶೇಷವೈನ ಲೇಸನ್ನು ಸುರುಮಲ್ತೇರ ಆ ಲೇಸ್ದ ಪುದರೆ ಬಲೆ ತಿಳಿಪಲೆ ಇನಿಕಾನಗ ಬಲೆ ತಿಳಿಪಲೆ ಖಾಲಿ ತುಳುನಾಡು ಮಾತ್ರ ಲೋಕದ ಉವ್ವೇ ದೇಶಗೂ ಪೋಣಂದಾಂಡಲ ಉವ್ವೇ ಕೋಂಟು ಕೋಡಿಗೂ ಪೋಣಂದಾಂಡಲ ಅಲ್ಪ ಅಜನೆ ಮಲ್ತೊಂದುಂಡು ಬೂರ್ದು ಬೂರ್ದು ತುಳುವೆರೆನೆ ತಲುಪ ಒಂದು ನಂಚಿತ್ತಿನ ಬಲೆ ತಿಳಿಪಲೆದ ಒರುಮನೆ ಎಸಲುಡ ನಮ್ಮಲ್ಲ ಇವೊಂಜಿ ಮಮಲ್ಲ ಲೇಸದ ಒರುಮನೆ ಎಸಲುದ ಮಮಲ್ಲ ಪ್ರಾಯೋಜಕರಾದ ನಂಗೆ ಸಹಕಾರ ಕೊರೊಂದುಲ್ಲೆ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೆತ್ತಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತಿಳಿಪಾಲೆ ಕುಸಲ್ದ ಬಂತ ಎಸಲು ವರ್ಮ ಬಲದಿಂಜಾದರೆ ಸಿಟಾಡಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮರ್ಗಿಲ್ಡ್ ಸಹಕಾರ ಕೊಡ್ತಾರೆ ಸತ್ಯನಾಥ ಸ್ಟೋರ್ಸ್ ಅಂಚನೆ ರಿಷಿ ಹಾರ್ಡ್ವೇರ್ ಮೆಕಾಯ್ ಮಕಲ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದ ಅಕಲೆಗಳ ಸೊಲ್ಮೆನ್ ಪನೊಂದು ಇನಿತಿ ಈ ಲೇಸನ್ ಸುರ್ಮಲ್ಪ ಅಭಿನ ಮಲ್ಪನ ಚಿತ್ತನ ಕಲಾವಿದರು ಕಲಕ ಜತ್ತದ ಅಭಿನ ಮಲ್ಪನ ಚಿತ್ತಿನ ಪುರ್ತರು ನಿಕಲೆನ್ ತೆಲುಪವನ ಚಿತ್ತಿನ ಪುರ್ತರು ವಾನಮನೆಡೆ ತೆಲುಪಾಯಿರು ಐತ ದುನ್ನ ಬನ್ನ ಏತು ಐತ ಎರ್ತೆ ಜತ್ತೆಲು ದಾದ ಅವನ್ನೇನೆ ತಿರುಪಾದು ಕೊರೆ ತೀರ್ಪುಗಾರರನ್ನ ಪೀಠೋಡು ಓಲಗತ್ತೇರೆ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಅಂಚನೆ ಗುರ್ಮೆ ಸುರೇಶ್ ಶೆಟ್ರ್ ರಡ್ಡು ಜನಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆದ ಓಡಾಡಿ ಎದುಕೊನೊಂದು ಇತ್ತ ಕಲಕ್ಕೆ ಎದುಕೊನೊಂದುಲ್ಲೆ ಈ ಒಂಜಿ ಬಲೆ ತೆಲಿಪಾಲದ ಕುಡೊಂಜಿ ಮಮಲ್ಲ ಪುದರ್ದೆತೊಂದು ನಂಚಿತ್ತಿನ ಒಂಜಿ ಕೂಟ ಬಲೆ ತೆಲಿಪಾಲೆಡ್ ದಾತ್ರನೆ ಬೆದೆ ಬೆದೆ ದೇಶೋಡು ತಿರುಗದ ತನ್ಕುಲ ಚಾತುರ್ಪುನ ಮೆರೆಪಾತಿ ನಂಚಿತ್ತಿನ ಕೂಟ ಅಕಲ ಸಂಗತಿ ದಾದ ಅಂದ ಬಂಡ ಮಾತೆರ್ಲ ಪನ್ಪೇರು ಪ್ರೀತಿ ಪ್ರೇಮ ಪನ್ಪಿನವು ಅಲಿಯಂದಿನಂಚಿತ್ತಿನ ಒಂಜಿ ಆದರ್ಶ ಅಂಡ ಎತ್ತೋ ಸರ್ತಿ ಮೋಕೆ ಮಲ್ಪುನ ಆಣನ ಮೋಕೆ ಪೊಣ್ಣ ಗುತ್ತು ಪುಜಿ ಪೊಣ್ಣನ ಮೋಕೆ ಆಣ ಗುತ್ತು ಪುಜಿ ಅಂಚ ಒರಿಯೊಗರಿ ಪನಂದೆ ಉಡಲ ನಡುತ್ತ ಆ ಮೋಕೆ ಅಡಿಗೆ ಕಡಿದು ಪೋಪಿನ ಕಡಿದು ಎಂಚೆಂಚಿನ ಆಪಿನ ಪೂರ ಕತೆಕ್ಲೇನ್ ಕೇಂದ ಇಂಚಿತ್ತಿನ ಒಂಜಿ ವಿಚಾರವನ್ನು ಪತ್ತೊಂದು ನಿಕಲದು ಮೊದಲು ಕಡೆ ಬರಲ್ಲರು ಉಮೇಶ್ ಮಿಜಾರ್ ಬೊಕ್ಕ ಕೂಟದ ಕೊಲು ಎಸ್ ಇನ್ನು ಎಂಚಾಂಡಲ ಎನ್ನ ಅಸಿಸ್ಟೆಂಟ್ ನರ್ಸ್ ವರಲಕ್ಷ್ಮಿಗೆ ಪ್ರಪೋಸ್ ಮಲ್ಪೊಡಿ ಫೈನಾನ್ಸ್ ಫಮಾಚಿ ಇಸ್ ಬ್ಯಾಕ್ ಕಾಸೊಂಡು ಕ್ಲಿನಿಕ್ ಮಲ್ಪೆರಂದು ಕೊಡ್ತಿನ ಕಾಸೊಂಡು
ಕೊರಪೆ ಕೊರಪೆ ಕೊರೋಡಿ ಒಂಜಿ ನಿಕ್ಕು ಬಕ್ಕೊಂಜಿ ಆಟದ ದಯೇಶಾಕ ಮಾತೆರೆಗಳ ಕಾಸು ಕೊಡ್ತೆ ಅರ್ಧ ಮಾತ್ರ ಬೈತೀನಿ ಬಾಕಿದ ಅರ್ಧ ಬರ್ರೆಂಡು ಬರೋಡಿ ಕೊರಪೆ ಅವು ಸಯ್ಯಾಡು ಸಂಗತಿ ಬೇತೆ ದಾದು. ನಿನ್ನ ಅಸಿಸ್ಟೆಂಟ್ ನರ್ಸ್ ಇಜ್ಜಲ್ಲ ವರಲಕ್ಷ್ಮಿ ಎಂಚೋಲ್ಲ ಅಲ್ಲ ಹುಷಾರಲ್ಲ ಹುಷಾರುಲ್ಲ ಹಾ. ಎಂಕ್ ನಲ್ಲ ಮದ್ಮ್ಯಾತ್ ಜಲ್ಡಪ್ಪನ ಅವ ಅಲ್ಲಿ ಗೊತ್ತು ಜತ್ತ ಅಂಚೆ ಬಂಡಿನಿ ಅವ ಒಂದು ದೇವರ ದಯಟು ಮಾತಲ್ಲ ಪೊನ್ನುಲ್ಲ ಬಾರಿ ಗಾಲ ಬಾಡೊಂದುಲ್ಲೇರಿ ಎಂಕ್ ಅಂಡ ಅಕಲ ಗಾಲಗು ತಿಕ್ಕುರ ಮೀನತ್ತೊಂದು ಒಂದು ಸಂಗತಿ ಬೇತೆ ಎಕ್ಸ್ಟ್ರಾರ್ಡಿನರಿ ಮ್ಯಾನ್ ಯಾನು ಅದೇ. ಒಂದು ನಿಮಿಷ ಹಲೋ ಏರ್ ಗೊತ್ತಾಂಡ ಏರು? ಅಶೋಕ್ ಲೈಲ್ಯಾಂಡ್ದ ಹೆಲಿಕಾಪ್ಟರ್ದ ಶೋರೂಮ್ ಹುಡ್ದು ಅಲ್ಲ ಬಲ್ಲಿ ಇದಕ್ಕೆ ಏನು ರಡ್ಡು ಬಂತೈತೆ ಹೆಲಿಕಾಪ್ಟರ್ ಅಂದ ರಡ್ಡಿ ಈ ವೀಕಡ್ ರಡ್ಡಿ ಅವು ನೆಕ್ಸ್ಟ್ ವೀಕಡ್ ಬೋಡ್ತಂದ್ರೆ ಬೇತೆ ರಡ್ಡು ಬಂದು ಪ್ಯಾನ್ ಅವೇ ಸರಿ ಸರಿ ಒಂದು ಮಮ್ಮಿ ಬೈದಾರಾ ಕಲರ್ ಬಂಡೇರು ಓ ಬಂಡೇರಿ ಗಿಲಿ ಬಚ್ಚದಾನ ಅಂದು ಏಪ ಬರ್ಪುಂಡು ಗಿಲಿ ಬಚ್ಚದ ಹೆಲಿಕಾಪ್ಟರ್ ಎಲ್ಲ ಬರ್ಪುಂಡ ಸರಿ ಸರಿ ಮಮ್ಮಿ ಬತ್ತೇರ್ದಂಡ ಅವರು ಅಂಡ ಮುಟ್ಟ ಒಂದು ಟ್ರಾಲಿಗೆ ಒಂದು ಕೊರ್ಲಿ ಅವಂದ ಸರಿ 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 ಒಂದು ಎಂಚುಂಡು ಹೆಲಿಕಾಪ್ಟರ್ ಎಂಚುಂಡು ಇತ್ತೆ ಸರ್ವಿಸ್ ಎಂಚ ಮೂಜಿಜ್ಜ ಖಾಲಿ ರಡ್ಡೆನಾ ಹೆಲಿಕಾಪ್ಟರ್ ಕ್ಯಾನ್ಸಲ್ ಹಾಕಲ್ಲ ಪೂರ ಸರ್ವಿಸ್ ಖಾಲಿ ರಡ್ಡು ಮಾತ್ರಗೆ ದೇವ್ರ ದಯಟು ವೈಟ್ಲ ಕಮ್ಮಿಜ್ಜಿ ಅದೇ. ಬೆಂತಿನ ಪಿನಾತ ಕೊಲ್ತಿನ ಪಿನಾತ ಆಸ್ತಿಂಡು ವೈಟ್ಲ ಕಮ್ಮಿಜ್ಜಿ ಬಂಗಾರದ ಬಟ್ಟಲು ಬೊಲಿದ ಚಮಚ ಪಿತ್ತಲ್ದ ನೊಪ್ಪು ಈತ ಮಾತ ಇತ್ತದು ಅಕೇರಿಗೊಂಜಿ ಮದುಮೇರೆ ನಿನ್ನ ಅಸಿಸ್ಟೆಂಟ್ ಉಲ್ಲತ್ತ ವರಲಕ್ಷ್ಮಿ ಅಂಚಿನೊಂಜಿ ಪೊಣ್ಣು ದಿಕ್ಕಂಡ ಐ ಆಮ್ ಎಂಜಾಯ್ ಐ ಆಮ್ ಹ್ಯಾಪಿ ಅಂಚ ಸರಿ ಕಾಸ್ಕೋಡು ತಾನೆ ನಾವು ಕಾಸ್ಕೋಡು ಬಿಲ್ಲರ ಬಲ್ಲಿ ನಾವು. ವೈನ್ ಶಾಪ್ ಮುಟ್ಟಬಹುದು ಕೊಂಚ ಬಿಯರ್ ಬಾರ್ಪಿನ ಅಭ್ಯಾಸ ಉಂಟು ಸರಿ ಸರಿ ಬಲ ನಮ್ಮನೆ ವೈನ್ ಶಾಪ್ ನಮ್ಮನೆ ಅವ. ಯಾಪಲ ಮತ್ತೆ ಬರೋಲಿ ಅವ. ಕಾಸ್ಕೋಡು ಮಾತ್ರ ಓಕೆ ಎಕ್ಸ್ಕ್ಯೂಸ್ ಮೀ ಡಾಕ್ಟ್ರೆ ದಾದ ಬಂದಾಗ ಒಂದು ವರಲಕ್ಷ್ಮಿ ಇಲ್ಲತ್ತ ಅಂದು. ಅಲ್ಲ ಬರಿಯು ಗೊತ್ತು ಜಿಂಗು ಹೆಂಗು ಆ ಬರಿಲ್ಲ ಹಾಕೊಂಡು ಮಿಂಜಿ ಉಲ್ತು ಬತ್ತಿ ಮಾರ ಬೇಗ ಲವ್ ಪ್ರಪೋಸ್ ಮಲ್ಪುಡು ಇಜಿನ ಎನ್ನ ಲವ್ ಕುರಿದು ಜ್ಯೂಸ್ ಬೋದು ಕಂಟ್ರಿ ಇಂಜಿನ ಎಂಚ ಪ್ರಪೋಸ್ ಮಲ್ಪುಡು ಇನ್ನು ಎಂಚ ಮಾಡಲ್ಲ ಇಂಜಿ ಬಂಧನದ ವಿಷ್ಣುವರ್ಧನ್ ಸ್ಟೈಲ್ ಮಲ್ತಂಡ ಇಂಪ್ರೆಸ್ ಆವ ಗುರ್ಚಪ್ಪ ಆಯ್ತು ಲವ್ ಫೇಲ್ ಆತೀನಿ ನಮ್ಮ ಲೇಟೆಸ್ಟ್ ಅದು ಶಾರುಖ್ ಖಾನ್ ಸ್ಟೈಲ್ ಅವಳು ಬರ್ಚಿ ಸೀಕದಾಳು ಎನ್ನಲ್ ನಮ್ಮ ಅಪ್ಪಟ ತುಳುನಾಡದ ಬಯ್ಯ ಮಲ್ಲಿಗೆದ ಸ್ಟೈಲ್ ಕುಲ್ದು ಲವ್ ಪ್ರಪೋಸ್ ಐ ಲವ್ ಯು ಐ ಲವ್ ಯು ಏ ಈ ಈತ ನಾಚಿಗೆಟ್ನ ಗೊತ್ತು ಜಾನಿ ಎಂಕ ಮದ್ನಾತನ ಮಾರ ಆಂಡಲ ಈ ಚೀ ದುಷ್ಟ ಏ ಐಕತ್ ಓ ಅವು ನಿನ್ನ ಜನ್ಮ ಸಾಧ್ಯ ಅಜ್ಜಿ ಅವು ಸಾಧ್ಯನಜ್ಜಿ ಏ ಅಂಚತ್ತಿ ಅವು ವಿಷಯ ಬೇತೆ ಅವು ಲವ್ತ ಬಗ್ಗೆ ಅವ್ವ ನಂದಂದ ಒಂದು ನಿಮಿಷ ಆ ಮೆಟ್ಲು ಏರ್ಲಚ್ಚಿ ಈ ಮೆಟ್ಲು ಏರ್ಲಚ್ಚಿ ಆ ಇತ್ತ ಬಂದ್ ಇತ್ತ ಬಂದ್ ಇರೇನತ್ತು ಈ ಆಳೆನ್ ಲವ್ ಮಾಡ್ತಾರೆ ಸಾದಿ ಬಾರೆ ಯಾನು ಬೇತು ತಾತನಾ ಎನ್ನಿನಪ್ಪ ಅವು ಏಕೆ ಸೂದಿಲ್ಲ ಡಾಕ್ಟ್ರೆ ಓ ಎಂಕ್ಲೆ ಮದ್ಮೆ ಅದುಂಡತಿ ಜೋಕುಲ ಒಂದೆ 10 ವರ್ಷ ಅಂತ ಅನ್ನು ಅವು ಈ ಜನ್ಮಡ ಅಪ್ಪಜಿ ಅವೆಂತ ಇನ್ನು ಗಂಟು ಬಂಡ ಇರ ಗಂಡನೆ ಆಟ ಆಡುಪ್ಪುನತ ಖಾನೆ ಬರ್ಪಿನತಾರು ಅಂದು 6 ಖಾನೆ ಬರ್ಪಿನಿ 6 ಬತ್ತಿಗುಲ್ಲ ಬೇಲೆ ಬೋಪಿ ಹೊರಾಂಡಲ ಒಟ್ಟಿಗುಲ್ದು ಉಂತಾರ ಹೊಲ್ತು ಉನ್ನೊಂದೊಂದು ಏರ ಕಾಲ ಅಣ್ಣದ ಅನ್ನ ಅರೆ ಪೋಲೆ ಮಾರೆ ಪಕ್ಕಡಿ ಏ ಡಾಕ್ಟ್ರೆ ಬಾಸ್ಮತಿ ಬೇಲೆ ಬೋತು ಜನಿ ಬೇಲೆ ಬೋಯ ಯಾನ್ ಅವು ಪೋತೆ ಬೀಗ ಬರ್ತೊಂದು ಪೋಯಿ ಇಂದು ಪೀರ ಬರ್ತೀನಿ ನೀರು ಬರ್ತಾರತ್ತೆ ನನ್ನ ಪೋಪೆ ಸರಿ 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 ಪಪ್ಪ ಕಣ್ಣು ಗುರ್ನೆ ಡಾಕ್ಟ್ರೆ ಓ ಬಕ ಹಾ ಕೋಡೆ ಅದು ಫಸ್ಟ್ ಟೈಮ್ ಲೇಡಿ ಬಾಡ್ನತಿ ಅಂದೆ? ಫಸ್ಟ್ ಟೈಮ್ ಲೇಡಿ ರಕ್ತ ಬೀಜಸ್ವರನ ತಂಗಡಿ ತಂಗಡಿ? ಹಾ, ಹಾ. ಜವನೇರು ಕಾಂಡ ಮುಟ್ಟಲ್ಲ ಇಲ್ಲ ಬರ್ರೆ ಬಿಡ್ಪೇರ ದಾನಿ ಸೆಲ್ಫಿಗೆ ಪುನೀಟ್ ಸೆಲ್ಫಿ ವಾವಾ ನಮ್ಮನಿ ಸೆಲ್ಫಿ ಕಾಂಡ ಮುಟ್ಟಲ್ಲ ಬಿಡ್ತಿದ್ದೀರಿ ನಂಗೆ ಗೊತ್ತಿಲ್ಲ ಭಯಂಕರ ಸೆಲ್ಫಿ ಡಾಕ್ಟ್ರೆ ಇದನ್ನೇ ನಾನು ಬರ್ತಿಬೇಕು ಕಾಲ್ ಪೋಪಿ ಗೊತ್ತಿಲ್ಲ ಅಂದೆ? ಇದನ್ನ ಗೆತ್ತಾಪು ನಮ್ಮ ಇತ್ತು ಬೇಗ ಅಂದೆ? ಡಾಕ್ಟ್ರೆ ಬಾರಿ ಖುಷಿತ ಫ್ಯಾಮಿಲಿ ಅಂಕಲ್ಲ ಅದೇ. ಆಂಡೊಂದು ಬೇಜಾರು ಡಾಕ್ಟ್ರೆ ಬೇಜಾರದೆ ಮದುವೆ ಈತ ಸಮಯ ಅಂడి ಡಾಕ್ಟ್ರೆ ಒಂಜಿ ಬಾಲೇಜಿ ಡಾಕ್ಟ್ರೆ ಇಂಗಲೆ ಜೋಕುಲು ಬೋಡು ಏ ಪಾವು
ಬೇಗ ಪನ್ಲಿ ಕಣ್ಣು ಗುರು ಎಲ್ಲಂಗೆ ಆಯ್ತಾರ ಮಧ್ಯಾಹ್ನ 3 ಗಂಟೆಗೆ ಆಯ್ತಾರಣ್ಣ 3 ಗಂಟೆಗ ಅಂದು ಅಪ್ಪ ನಾನೊಂದು 2 ಗಂಟೆ ಲಕ್ಕೋಟ ಅಪ್ಪ ನಂದು ಅತಿ ಮರ ಫೋಲೆ ಮಾರ ಜಪ್ಪಲೆ ಮಾರ ಕಿರಿಕಿರಿ ವಾ ಪಿತ್ತಿದ ಡಾಕ್ರಿಯ ಕಣ್ಣು ಗುರುಂದಾಗ ಪೋಪೇನ್ ಬಲ್ ಬರ್ಪುನ ಪೊರ್ತುಲ ಹಣ್ಣು ಮಾರ ಮುಕ್ಕಲು ಮಾರಿಲಿ ಏನನ್ನು ಗುಡ್ಪೂಜೆ ಹೊಂಜಿಲ್ಲ ಎನ್ನ ಪಕ್ಕಿ ಬೊಕ್ಕರಿಯನ ಮಟ್ಟೆಲ್ಗೆ ಊರ್ನೇರು ತುಂಬು ಅವಿನ ಹೊರ್ತು ನೋಡು ಈ ದಾದ ನಿಮ್ ಓಪನ್ ಆಗ್ತದೆ ನಿನ್ನ ಓಪನ್ ಆಗ್ತದೆ ಮೇನ್ ಇರುವ ಇದೀನಿ ಮೈತ್ ಬರ್ತೀನಿ ಪನ್ನೋಡು ಪನ್ನೋಡಿ ಇನಿ ಬುಡ್ರೆ ಹೇಳಿ హాయ్ ಹಾಯ್ డాక్టర్ ఈర్దద్ద మల్పల మూలు నల్ల ఓపెన్ మల్తిసారా ಅವೇ ಓಪನ್ ಮಲ್ಪೇನ್ లేట్ అండ్ ఈత్ పొర్తు ఓపెన్ ఆతుడు ನಾನು ಈ ಹೊರ್ತು ಓಪನ್ ಆತೋಡಿತ್ತು ಒಂಚೂರು ಲೇಟ್ ಅನ್ ಕ್ಲಿನಿಕ್ ಓಪನ್ ಮಲ್ಪೇನ್ ಸರಿ ಡಾಕ್ಟ್ರೆ ಡಾಕ್ಟ್ರೆ ಅದು ಹೆಂಗ್ ಕೊಂಚ ಬಂದ್ರೆ ಈಗ ಎಂಚಿನ ತಿನ್ನಲು ಬೊಕ್ಕ ಪಾತಿರ್ಲಿ ಸುರ್ಕ್ ಯಾನ್ ಪನ್ಪಿನಕೇನ್ಲಿ ದಾದ. ನಮ್ಮ ಲ್ಯಾಬ್ ದ ಡಾಕ್ಟರ್ ಹರೀಶ್ ಉಲ್ಲೆರತಿ ಲ್ಯಾಬ್ ಡಾಕ್ಟರ್ ಹರೀಶ್ ಅಂತೆ ಆರ್ನ ಅಸಿಸ್ಟೆಂಟ್ ನರ್ಸ್ ಗೀತು ಉಲ್ಲೆರತಿ ಅಕ್ಲ ಸಂಗತಿ ಗೊತ್ತುಂಡು ಈರಿಗ ಏನ್ ಸಂಗತಿ ವಿಶೇಷ ಈ ಡಾಕ್ಟರ್ ಹರೀಶ್ ಹರೀಶಿಲ್ಲ? ಗೀತಕ್ ಪೂದ ಐ ಲವ್ ಯು ಬಂತೀನಿ ವೆರಿ ಗುಡ್ ಆಯ್ನ ಟ್ಯಾಲೆಂಟ್ ಅನ್ ಮೆಚ್ವೇನ್ ವೆರಿ ಗುಡ್ ಐ ಡಾಕ್ಟರ್ ಎಂಚಿನ ಟ್ಯಾಲೆಂಟ್ ಒಂಜಿ ಕೆಪ್ತಂಡೆ ಬುಡ್ತಲ್ಲ ಅಲ್ಲಿ ಹತ್ ಬುಕ್ಕ ಹರೀಶ್ ಮಂಡೆ ಸಮೋಂಡಿ ಒಟ್ಟಿಗೆ ಬೇಲೆ ಮಲ್ಪನ ಪೊಣ್ಣಗ ಐ ಲವ್ ಯು ಪನ್ಪಿನ್ ಪನ್ನಗ ಪೋಕಲ ತಾಜನಕ್ ನನ್ನ ನಾಯಕ ಹೋಗಲ್ಲ ಎಂಕ್ ಒಲ್ತು ಏರ್ದಂದಿಜ್ಜಿ ಇತ ಇರೆಗೆ ಏರುಂಡಿಜ್ಜ ಪನ್ಲೆ ನನ್ನ ಏರುನು ಬಕ ಏರನ್ನೆ ಏರೋಡ್ಯತ ಅವ್ವೆ ದಾದಿ ಡಾಕ್ಟ್ರೆ ಅವಿಪ್ಪಡು ಎಂಕಿಡ ಒಂಚೂರು ಕೇಂದ್ರ ಇತ್ತಂಡು ದಾದಕೇನ್ರೆ ಅವೇ ಹಾಸ್ಪಿಟಲ್ ಆತ ಹಾಸ್ಪಿಟಲ್ ವಿಷಯ ಹತ್ತು ಡಾಕ್ಟರ್ ಲವ್ತ ಬಗ್ಗೆ ಈನ ಅಭಿಪ್ರಾಯ ಇತ್ತಂಡ ಈ ಟ್ರ್ಯಾಕ್ ಬತ್ ಲವ್ ಪಂಡ ಒಂದು ಬ್ಯೂಟಿಫುಲ್ ಪೇನ್ ಅವಿನ ಅನುಭವಿಸಿದಾಗ ಮಾತ್ರ ಗೊತ್ತು ತುಂಬಿದ ಕಾಲ ಆಡ್ತಲ್ಲ ಫಾರ್ ಎಕ್ಸಾಂಪಲ್ ಲೈಲಾ ಮಜ್ನು ರೋಮಿಯೋ ಜೂಲಿಯಟ್ ಅನಾರ್ಕಲಿ ಬೆಂಡಿ ಇತ ಒಂಜಿ ಪ್ರಾಯದಕ್ಲೆಂತುಲ ಒಂಜಿ ಅಜ್ಜಿ ಅಜ್ಜರು ಒಟ್ಟಿಗೆ ಲೈಫ್ ಲಾಂಗ್ ಒಟ್ಟಿಗೆ ಪುನು ಈತ ಮನುಷ್ಯರು ಎನ್ಬಿಡು ಒಂಜಿ ಈತ ಪ್ರಾಣಿಂದೇತನು ಮರಟಿತ್ತಿನ ಮಂಗೆ ದಿನ ಲವ್ ಅಲ್ಪುನು ಮುಜ್ಜಿ ದಿನ ಲವ್ ಅಲ್ಪುನು ಈತ ದಿನೋಲ ಪೋನಾಗ ರೋಡ್ ಸೈಡ್ ಬೊಗ್ರನ್ ಲವ್ ಅಲ್ಪುನು ಕೆಪ್ತಂಡಿ ದೀಪಿ ತೀರ್ನ ಲವ್ನ್ ಪೂತ್ ನಾಯಿಗೆ ಹೋಲಿಸ ಒಂದಿಲ್ಲರ ತೀರ್ ಎಕ್ಸಾಂಪಲ್ ತತ್ತ ನಾವು ಡಾಕ್ಟ್ರೆ ಓ. ಯಾನ ಇಂಪಾರ್ಟೆಂಟ್ ವಿಷಯ ಎರಡ ಪಾತಿರಂಡು ಅದು ಇಂಪಾರ್ಟೆಂಟ್ ದಾದ ಗೊತ್ತುಂಡೆ ಅವು ಲವ್ತ ಬಗ್ಗೆ ಡಾಕ್ಟ್ರೆ ಪನ್ ಯಾನ್ ಎರಡು ಏಪನೆ ಪನಡ್ದಿತ್ತೆ ಯಾವ? ಅಂಡ್ ಎಂಕ್ ಎಂಚ ಪನ್ಪಿನ್ ಪಂದೆ ಗೊತ್ತಾ ಒಂದಿಜ್ಜಿ ಅಲ್ಲ ತಿನ್ನಿ ಒನ್ ಇನಿ ಧೈರ್ಯ ಮಲ್ತೊಂದು ಬೈದಿ ಡಾಕ್ಟ್ರೆ ಪನ್ ಯಾನ್ ಈ ಯಾನ್ ಈ ಪನ್ ಯಾನ್ ಈ ಬಟ್ಟರು ಜಾನನ್ ಮಸ್ತ್ ಲವ್ ಮಲ್ತೊಂದಿಲ್ಲೆ ಬಟ್ ಆಯ್ಡ ಪೂತ್ ಐ ಲವ್ ಯು ಎಂಚ ಪನ್ಪಿನಿದೆ ಗೊತ್ತಾ ಒಂದಿಜ್ಜಿ ಡಾಕ್ಟ್ರೆ ಎಂಕ್ ಪ್ರಪೋಸ್ ಎಂಚ ಮಲ್ಪನ್ ಪಂದೆ ಟೀಚ್ ಮಲ್ಪೋರಿ ಏನ ಸಾವೇನ ಮಂಗ ಜಾತಿದೇನೆ ಆಯ್ತು ನಡುಟು ಬರ್ತೀನಿ ఆయన ప్రపోజ్ ಮಾಡ್ಬಂದೆ ಸಾದಿ ಬೇರೆ ಈ ಲಾಯಲ ಹೋದು ಪೊಟ್ಟುಗೋಲ್ಗೆ ಲಾಗಿಲ್ಲ ನಿಕ್ಕು ಪೋ ಅವ್ನು ಕ್ಲಿನಿಕ್ ಓಪನ್ ಅಲ್ಪು ಶಾಂತ ಬದಿ ಅಂತ ನಾ ಪತ್ತೋನ್ ನೇಲ್ ಕೊರು ಎನ್ನ ಗುಲಾಬಿ ನಾಯನ ತಿಗಲೆಗಿದೀವಿ ಒಂದೆ ಸಾದಿ ಕಳ್ಳ ಕೋಪದಲೆಗೆರಿಗೆ ಡಾಕ್ಟ್ರೆ ಯಾ ಲವ್ ಮಲ್ದಿಲ್ಲ ಇರೇನೆ ಮದ್ನಪಲ್ ಇರೇನೆ ಐ ಲವ್ ಯು ಐ ಲವ್ ಯು ಸೋ ಮಚ್ ಥ್ಯಾಂಕ್ ಯು ಈತು ಸಮಯ ಪಾತೆರ್ರೆ ನರ್ವಸ ಅಂತ ನಂದಾತ ಓಕೆ ಇತ್ತಡಲ್ಲ ಪಂಡ ತೆಂಗ್ ಮಸ್ತ್ ಖುಷಿ ಆಡ್ದ ಅಲ್ಲ ಅವಡು ಯಾನ್ಲ ಪ್ರಪೋಸ್ ಮಲ್ಪ ಬಟ್ ಗುಲಾಬಿ ಒಂಜೆಟ್ಟೆ ಸುಧಾರ್ಪಗ ಓಕೆ ಹಾಕಿಂದೆ ಹಾಕಿಂದ ಕೂಡ ಪನೋಡ ವರ ಒರಲ್ ಇಜ್ಜಿ ನಡ್ಸರ್ತಿಲ್ಲ ಇಜ್ಜಿ ಓಪರಿಸ ಮುಲ್ಪಡ್ತಿ ಅದು ಎನ್ನಲ್ಲ ನಿನ್ನಲ್ಲ ಲವ್ ಅಪ್ಪಂಡ ತಾಲ ಇಜ್ಜ ದಾಲ ಇಜ್ಜಿ ದಾದಲ್ಲ ತಾಲ ಏನ ಲವ್ ಮಾಡ್ತೀನಿ ಇಜ್ಜ ಈನ ಲವ್ ಮಲ್ತಿ ನೀರು ಇರು ಬಲಿವರ್ಪುನ ನಾಡ್ ಏನಡ ಬಂಗಾರದ ಅವು ಉಂಡು ಪಿತ್ತಲದ ಅವು ಉಂಡು ಉಂಡು ಪನೊಂದು ಬಂಗಾರ ತಿಂಜಿನ ಪಿತ್ತಲದ ನುಪ್ಪು ಅವು ಮಾತಾ ದಾಲಜ್ಜ ಪಿತ್ತಲಿದ ನುಪ್ಪು ಬಂಜಿಗೆ ತಿನ್ಪಿನ ಆರಿತ್ತ ನುಪ್ಪೇತ ದೇ ಯಾ ನೀರು ಗೇಟ್ ಸರ್ತಿ ಬಂತೆ ಎನ್ನ ಬೆರಿಯ ಬರೋರ್ಚು ಬಂದು
ಯಾನ್ ಡಾಕ್ಟರ್ ಮಸ್ತ್ ಪ್ರೀತಿ ಮಲ್ತಂದುಲ್ಲೆ ಯಾನ್ ಮದ್ಮೇಲೆ ಅಪ್ಪನ ಅರೇನೆ ಡಾಕ್ಟರ್ ಏನು ಆ ಅದಿ ಇರಿ ನಮ್ನೆ ಪರ್ದ ಸೈಪರೇ ಇರು ಇರೆಗ್ ಡಾಕ್ಟರ್ ಏನ ಬಂತೀನಿ ಪಡ್ಕೆ ಟೆಸ್ಟ್ ಮಲ್ಪರುಂಡು ಪಂತಿಜೇರಾ ಪೋಲಿ ಪಡ್ಕೆ ಬತ್ತವಲ್ಲಿ ಜೋಡಿ ಇತ್ತಲೆ ತಲ್ಲಾವು ಸಾಂತಿಲ್ ಮಾತ ಉಲ್ತು ಬರ್ಪಂದಿಜ್ಜಿ ಒಂಜೊಂಜಿ ಅವನು ಬೇಗ ಸೈಪೆ ನಾನು ಲವ್ಲ ಹೊಡ್ಚಿ ದಾಲ ಹೊಡ್ಚಿ ಫಸ್ಟಿಗೆ ಪಡಿಕೆ ಟೆಸ್ಟ್ ಮಲ್ಪೋಡು ಸರಿಯಾಪನು ಡಾಕ್ಟ್ರೇನ ಸಾವು ಮಾರ ತಿಗಲ್ಲ ಅಣ್ಣ ಜೊತೆ ತಯಾರೇ ಬಿಡ್ಪುಜಿ ಮಾರ ಸಾವು ಆಟೋರ್ದು ಕಾಟಿ ಬೈತೀನಿ ನಾನು ಒಂದು ಜಪ್ಪರೆ ಬಿಡ್ಪು ತಿಗಲ್ದ ಅಟ್ಟು ಪೈನಸ್ನ ತಿಗಲೇದಿಯರ ನಾಯಿನು ಕಣ್ಣು ಕುರುಂದಲ್ಲ ಪೋಪೆ ಗಂಗಾ ಸರ್ ಎತ್ತಿನ ಒಂಜಿ ಮುಕ್ಕುಲು ಪರ್ದ ಅಲ್ಲ ಚೇಚಿದು ಅಲ್ಲಿ ಅದೇ ನಿನ್ನಂಜಿನೆ ಒಂದು ಮಕ್ಕರ ತಿನ್ಬೆ ಒಂದು ಮಕ್ಕರ ತಿನ್ ನಾಯಿಡ ಕೊರೆಪಾದು ಉಪದ್ರ ಅನ್ಪುಲ್ಲಿ ಗಂಗಸರ ಕೊಡ್ದು ಉಪಕಾರ ಅನ್ಪುಲ್ಲಿ ಗೊತ್ತಿಲ್ಬೆ ನಿನ್ನ ತುಂಬ ಪುಟ್ಟಿದ ನಾನು ಗಂಗಸರ ಹತ್ತ ಬಿಯರ್ನು ಗೊತ್ತು ನಾನು ಇತ್ತೆ ಬಿಯರ್ ಗುಪ್ಪು ಆಡುವೇರ ಅಲೋ ಅವು ಬಿಯರ್ ಹತ್ತಾವು ಪಡಿಕೆ ಪಡಿಕೆನಾ ಸೈತು ಹೋದ ಪಡಿಕೆಲವೇ ಸೈತು ಹೋದ ನಮ್ಮಿ ಐ ಬಿಯರ್ದ ಬಾಟ್ಲಿ ಪಡಿಕೆ ಮೈತ್ಯ ಕಂದಿನ ಆತ ಪಕ್ಕ ಹೋಯ್ತು ಬರ್ತಿದ್ದೆ ಕರ್ಮೋಗ ಅವು ಟೆಸ್ಟ್ ಕಣದಿನ ಅಂತ ದೊಡ್ಡ ಪೋತುನು ಪೋ ಫೇರ್ ಫೇನ್ ಏಡಲ್ಲ ಪನೋಚ್ಚ ಅವ ಅಂತಾನೆ ಅವು ಪಡಿಕೆ ಬರ್ತೀನಿ ಏಡಲ್ಲ ಪನೋಚ್ಚ 4 ಗಂಟೆ ಮನ್ಪೆ ಆಟೋರ್ದು ಬರ್ನ ಕಾಂಡೆ ಹಾಕುದು ನಿನ್ನ ನಾಯಿ ಎಂಕು ಬಾರಿ ಉಪದ್ರ ಕೊಟ್ಟು ಓಲಾಕೊಂದು ಬುಡಿಯಾ ಇದನ್ನ ಕಲ್ಲಡಿ ಹಾಕಕ್ಕೆ ಮೂಕ ಪ್ರಾಣಿಲಿಗೆ ಅಂಚ ಬರ ಹೊಂಡ್ರವಲ್ಲಿ ಮೂಕ ಪ್ರಾಣಿಲಿಗೆ ತಪ್ಪತ್ತವು ಅವು ಮೊದಲವ್ರದ್ದು ಕನ ಇದ್ದಿನ ನಾಯಣ್ಣ ಈ ಟೈಮ್ ಪ್ರತಿಯೊಂದು ನಾಯಿ ಇಲ್ಲ ಬೊಬ್ಬೆ ಪಾಡ್ದವು ಇತ್ತಿನ ಅವು ಪ್ರಕೃತಿ ಅತ್ತ ಐತೆ ಒಂಜಿ ಜೋಡಿ ತಿಕ್ಕಂದಂಡ ಅವು ಸರಿ ಆಪುಡು ಜೋಡಿ ಮಾತಾಕಡಿಟ್ಲ ನಾಡಿ ಒಲ್ಲ ತಿಕ್ಕಿದಿಜ್ಜಿ ಮೊದಲದನೆ ಅವಡ ತೈಕ್ ನಾಯಿ ಅವಂದು ಬೊಗ್ರೆ ಒಂಜಿ ಬೊಗ್ಗಿ ದಿಕ್ಕೊಡದು ಸರಿ ಆಪುಡು ಮೊದಲದ ನಾಯಿ ಮೊದಲದಾಡು ಮಿಜಾರ್ದಾಡು ನಾಯಿ ಅತ್ತ ಮೊದಲದ ನಾಯಿ ಅತ್ತವು ಐಕಿ ಜೋಡಿಗೆ ಒಡೇಡೆ ಜಾಪ್ ಹೋಪಿಂದ ಅರೇ ಮಾತಾ ಊರುಡು ನಾಡ್ದಾತರು ಓಲ್ಲ ಜೋಡಿ ತಿಕ್ಕುನೇಜಿ ಮಂಡೆ ಹಚ್ಚೋಡು ಆಲವಲ್ಲಿ ಜೋಡಿ ತಿಕ್ಕಂಡ ಒಬ್ಬೆ ಮಾಡು ಈ ಒಡೆ ಸಾವು ನಾಡ್ದಿನ ನಮ್ಮ ಒಟರಡೊಂದಿಗೆ ಒಡೆ ಸಾವು ನಾಡ್ರೆ ಗೊತ್ತೀನಿ ಎಚ್ಚರ ಭಾತ್ಯಾರ ಮರಳ ಭಾತ್ಯಾರ ನೀ ಇವಾಗ ಮೊದಲದ ನಾಯ್ತ ಉದ್ದದ ಅಂದು ಒಟರಡು ಹೋಲ್ಪಂಡು ನಮ್ಮ ವರಲಕ್ಷ್ಮಿ ಲೆಜ್ಜಮೆ ನರ್ಸಿದ ನಿನ್ನ ಕಣ್ಣು ಬಿಡಾದಿನ ನಮ್ಮ ವರ ಡೆಜ್ಜವು ವರಡು ನಾಯಿಂದ ಇವಾಗ ಹೊರಕೆ ಹೆಂಗ ನಿಕ್ಕ ತಗತ್ತೆ ಕೇನ್ ಎಂಕ್ಲಾಲೆಗಳು ಒಂಚೂರು ಸರಿ ಇದ್ಯಾ ಒಂಚೂರು ಎಲ್ಲಿ ಯೋಯಿಸೋಡು ಎಂಕ್ಲಾಲೆಗಳು ಎಡ್ಡೇನು ಈಕೇನು ನನ್ ಜಾತಿ ಸರಿ ಯಾಂಕೇನು ವರಲಕ್ಷ್ಮಿ ಓ ವರಲಕ್ಷ್ಮಿ ದಾದಿ ಬಲ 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 ಮುಚ್ಚಿ ನೆಮ್ಮದಿ ವಿಡಿಯೋ ಕಾಲ್ ಇಟ್ಲ ಪಾತಿರಿ ಬಿಡ್ಬಿಚೇರಿ ಹೊತ್ತಿಗೆ ತನ್ನ ದಾದಿ ಬೊಬ್ಬೆ ಈಜಲ್ಲ ಉಂಡಾ ದಾದ ವಿಷಯ ದಾದ ಬಂದ ಆಯ್ಜ ನಿಂದೊಂದು ವಿಷಯ ಅವು ಆದಂತ ಇತ್ತಿನೇ ಆಪುಜಿ ಬಲ್ಲೆ ಅವತ್ತು ಈ ವರಕ್ಕೆ ಅವತ್ತು ವಿಷಯ ಬೇತೆ ಅವತ್ತು ನಿಂದ ಒಂದು ಮೊದಲದ ಬೊಗ್ಗಿಂಡ ಅವೇನ ಹಂದಂಚ ಓ ದೇವರೇ ಈಜಲಿದ್ದೇನ ಬೊಗ್ಗಿನ ಇದು ಮಿತ್ತಲ ಕನ್ನ ಪಾಂಡ ಈಜಲಿದ್ದೆ ಬೊಗ್ಗಿನ ಇಲ್ಲ ಅಮಲ್ ಪರಿಶುರು ಮಾಡ್ತೀನಿ ಓರೋಲ್ ಇಜ್ಜಿ ರಡ್ ಸರ್ತೆಲಿ ಇಜ್ಜಿ ವರಲಕ್ಷ್ಮಿ ಅವು ಸಂಗತಿ ಬೇತೆ ದಾದ ಗೊತ್ತುಂಡ ಎನ್ನ ಇಲ್ಲಡೊಂಜಿ ಮುದೋಲದ ನಾಯಿಂಡು ಅವು ಕೂರೆ ಬಾರಿ ಬೊಬ್ಬೆ ಪಾಡ್ನು ಈ ಟೈಮ್ ಅವು ಅಂಚೆನತ್ತ ಪ್ರಕೃತಿ ಅತ್ತ ಪ್ರಾಣಿಲು ಮನುಷ್ಯ ಲೆಕ್ಕನೆತ್ತ ಅಂಚ ಆಯ್ಕೊಂಜಿ ಜೋಡಿ ತಿಕ್ಕಂಡ ಆಯ್ತು ಮುದೋಲದನೆ ಬೊಗ್ಗಿ ಅವಡು ಅಂಚ ಜೋಡಿ ತಿಕ್ಕಂಡ ಬೊಬ್ಬೆ ಪಾಡ್ನ ಉಂತಾವಡು ಅಂಚ ಮೇಲ್ ಪಂಡೇರಿ ನಿಂಡ ಉಂಡುಗೆತ್ತ ಒಂಜಿ ಬೊಗ್ಗಿಂಡುಗೆತ್ತ ಅವೇನು ಒಂಜಿ 10 ದಿನದ ಮಟ್ಟಿಗೆ ಕೊರ್ರುಂದು ಆತಿ ಇತ್ತು ಯಾನೇನ ಚಿನ್ನನು ನಿಕ್ಲೆ ಕೊರಡ ಯಾನ್ ಕೊರ್ಪುಜಿ ಕೊರು ಅನ್ನ ಎಂಕೊಂದು ಜೊತೆ ಬಿಡ್ಪುಜಿ ಮಾರ ನಾಯಿ ಸಾ ಒಂದು ಪ್ಲೀಸ್ ಬೊಬ್ಬೆ ಪಾಡ್ನ ತವೆ ಬೊಬ್ಬಂಜಿ ಉಂತುಂದಂಡ ಎಡ್ಡೆತ್ತ ವರಲಕ್ಷ್ಮಿ ತುಲಾ ಎಲ್ಲಂಜಿ ನಿನ್ನ ನಾಯಿಲ ಬೊಬ್ಬೆ ಪಾಡ್ನು ಬೊಗ್ಗಿನ ಬೊಬ್ಬೆ ಪಾಡ್ನು ಅಪಗ ಎಣ್ಣನೇ ಕೂರೆ ಓಡಾಯ್ನತ್ತ ಐಕ ಬನ್ನಿ ಎಂಜಿನ ಗೊತ್ತು 10 ದಿನತ ಮಟ್ಟ ಗೊರ ಕೊರು ಅಪಗ ಬೊಬ್ಬೆ ಪಾಡ್ನ ಉಂತುರತ ನಂಗೆ 2 ಜನಕ್ಲ ಜೆಪ್ಪೊಲೆತ್ತ ಅಕತ ಬನ್ನಿ ಈರ್ ಜೆತ್ತು ಜನ ಸೈಲೆ ಎನ್ನೋಡೆ ಮುರೆಪ್ಪುನು ಅಂದೆ ಪ್ಲೀಸ್ ಕೊರು ಅಮ್ಮ ಅಂದೆ ಯಾನಿತ ಕೊರ್ಪಿನ ಕೊರಲಿ ಬೊಕ್ಕ ಎನ್ನ ಬೊಗ್ಗಿನ ಇವಳ ಪ್ರೆಗ್ನೆಂಟ್ ಅಂಡ ಬೊಕ್ಕ ಪ್ರೆಸಿಡೆಂಟ್ ಅಂದೆ ಪ್ರೆಸಿಡೆಂಟ್ ಸಾವ ಪ್ರೆಗ್ನೆಂಟ್ ಬೊಕ್ಕ ಆವಂದೆ ಆಪುಡು ಆಪುಡಿ ನರಮನ್ ಲೆಕ್ಕನೆ ತೌಲ ಇತ್ತೆ ಪ್ರಾಣಿಲೇನು ಒಟ್ಟು ಮಾತನ ದೇವೇರ್ಲ ಮೆಚ್ಚುವೇರ್ ಮಗ ಒಂಜ ಅಂದೆ ಸರಿ ಈರ್ ಪನ್ನೆಕೆ ಅನ್ ಒತ್ತುನ್ ಬೆ ಆಂಡೆ ಎನ್ನ ಚಿನ್ನುಂಡತಿ ಏನನ್ ಬುಡ್ದಿ ಇತ್ತಿನಾಲೆ ಎತ್ತು ಆಲ ಎನ್ನೊಟ್ಟಿಗೆನೆ ಚೆಪ್ಪುನು ಇತ್ತು ನಾನು ಇತ್ತೆಂಚ ಅಯ್ಯೋ ಇಂಚ ಮಲ್ಪಗನೆ ಯಾಲ 6 ನೆಲ್ಲಡೆ ಬತ್ತನೆಂಚ ಆಲ್ ಬರಡು ಇಲ್ಲಡೆ ಬರಡು ಆಲ್ ಶುಕ್ರುಂಡೆ ಬಾಯಿ ಅನ್ನ ನಿನ್ನ ನಾಯಿಂದ ತವಿನ ಏಲೆ ತಂಬಲ್ಲ ಚಿನ್ನು ಈಯೇ ಬೈಯದ ಪುರ್ತಲೇ ತಂಬಲ್ಲ ಅಂದ ಇತ್ತೆ ಯಾನ 10 ದಿನ 6 ನೆಲ್ಲಡೆ ಇಪ್ಪುಡು ಪನ್ಪಾರು ಎಂಕ್ ಡಾಕ್ಟರ್ ಅಜ್ಜ ಕೊರ್ಪೇರ ಅಯ್ಯಂಜಿ ಸಾವದ ಡಾಕ್ಟರ್ ಮಾರೆ ಕರ್ಮ ಎಲ್ಲ ಕೊರ್ಪುಜಿ ಡಾಕ್ಟರ್ ಬತ್ತೆ ಮಂಜಿ ಡಾಕ್ಟರ್ ಬತ್ತೆ ಎಂಚಕೇನು ಡಾಕ್ಟರ್ ಏನಂತ ಸಾತಿಜಿ ನಿಕ್ಲೆ ಪಾತಿ ಇದಾದ ಅಲ್ಪನಿ ಅಮ್ಮೂಲು ಕ್ಲಿನಿಕ್ ಓಪನ್ ಅಲ್ಪೇರ ಬಂತೀನಿ ಮೊಕುಲ್ ಒಳ್ಳೆರ ಮೊಕುಲ್ಡದಾದ ನಿನ್ನ ಬೇಲೆ ಡಾಕ್ಟ್ರೇ ಅವು 6 ಇಲ್ಲಡು
ದಾದ ವಿಷಯ ಪಂಡ ಅಕುಲು ಎಡ್ಡೆ ನಿರ್ಧಾರ ವೈದ್ಯರು ಎಂಜನ್ ಇರ್ತಾರೆ ಒರಿಯನೂರಿ ಅರ್ಥ ಮಾಡ್ತಂದೆ ಪನ್ನಗ ಆಲು ಲಾವೆನಿ ಏತ ಸಮಯದ ಆಲ್ದನೆ ದಿವೊಣ್ಣು ಪಲ್ನೆಗೆ ದಾದ ಮಾರೆ ಕೊರ್ಪಿನ ಟೈಮ್ ಕೊರೋಡು ಅತ್ತಿ ಎಂಚಿನ ದಾದ ಮಾತಿರಂದಿಲ್ಲ ಡಾಕ್ಟ್ರೆ ದಾದ ಪನ್ನಗ ಎಂಕ್ಲೊಂಜಿ ಆವಂಜಿ ನಿರ್ಧಾರ ಬರ್ತದ ಹಾಲು ಒತ್ತೊಂಡೆ ಅಲ್ಲಿಗೆ ಬಕ್ಕ ಯಾನ್ಲ ಒತ್ತೊಂಡೆ ಅಂಚ ಮೇರ್ಲೆತ್ತೀರ ಅಂಚ ಮಾತಿರ್ಲಿ ಒತ್ತೊಂಡೆ ಅವೇ ವಿಷಯ ಪನ್ಪೇನ್ ದಾದ ಪನ್ನಗ ಬುಡ್ಪಾದ ಪನ್ನ ಮಾರೆ ಅವೇ ದಾದ ಪನ್ನಗ ಖಾಲಿ ಒಂತ ಸಮಯ ವರ ಪನ್ ಡಾಕ್ಟ್ರೆ ಎಂಕೊಂಚ ಪತ್ತಿನತ ಮಟ್ಟಿಗೆ ರಜೆ ಬೋಡಿತ್ತುಂಡು ದಯಪಂಡ ಯಾನ್ ಆರ್ನಿಲ್ಲಡೆ ಪೋಪಿನತಿ ಅಂಚೆಕ್ಕ ಪತ್ತಿನ ರಜೆ ಬೋಡು ಬೊಕ್ಕ ಬೊಕ್ಕ ಪ್ರೆಗ್ನೆಂಟ್ ದ ಟೈಮ್ ಒಂಚೂರು ಡಾಕ್ಟ್ರೆ ಬೊಕ್ಕ ಪ್ರೆಗ್ನೆಂಟ್ ಐನಿಡ್ ಬೊಕ್ಕ ಕುಡಂಜಿ ಪತ್ತಿ ನೆಕ್ಸ್ಟ್ ಪ್ರೆಗ್ನೆಂಟ್ ನನಗೆ 10 ದಿನ ಐನಿಡ್ದು ಬೊಕ್ಕ ಪ್ರೆಗ್ನೆಂಟ್ ಹಾಪಿಡ್ದು ಮುಂಜಿ 15 ದಿನ ಟೋಟಲ್ ಒಂಜಿ 25 ದಿನ ರಜೆ ಬೋಡು ಡಾಕ್ಟ್ರೆ ಇರಿ ಇತ್ತದೆ ಆ ಒಂಜಿ ಬೆಲೆ ಆವಡು ರಾಜೆ ಅಂದು ಪ್ರೆಗ್ನೆಂಟ್ ಅದ ಅಂದಪ್ಪ ದುನಿಯಾ ಫಾಸ್ಟ್ ಉಂಡು ಅಂತ ಕೇಂದಿತ್ತೆ ಹಾ ಅಂಡ ಈತ ಫಾಸ್ಟ್ ಉಂಡು ಹೆಂಗ್ ಗೊತ್ತಿಚ್ಚ ಕುಶಾಲ 25 ದಿನ ರಜೆದೆ ಅಂದಂದು ಒಂಜಿ ತಿಂಗಳೇದಿತ್ತು ಸಂಬಳ ಉರಿತುಂಡಿ ಸರಿ ಇನಿ ಇನಿ ಮಾತಲ ಪೋಂಡು ಪ್ರಜ್ವಲ್ನ ಪೂರ ಪೋಂಡು ఎన్నలో అనే బరతులాకి యాన్ మోకే మల్తిన పొన్నుల ఎంక ముళ్ళాయలు పర్పిన బియర్ల ఉప్పాండు ಅದು ಪೊಣ್ಣುಲೊಂಜಿ ಈತ್ಲ ಕ್ರೂರಿಯ ನಿರಕರಕ್ತಕ್ಲಿ ಗೊತ್ತಿ ಜಲ್ಲಕ್ಕೆ ಯಾನ್ ನಿನ್ನ ಲವ್ ಮಲ್ತೆ ನಿಕ್ಕುರಿಯ ದುಂಬೆ ಉಲ್ಲೆಂದು ಗೊತ್ತಿದ್ದುಂಡ ಲವ್ ಮಲ್ದೇರಾ ಲವ್ ಅತ್ತು ನೀ ನಾನು ಓಂಗ್ಯಾರಲ್ಲ ಓಂಗುದೆ పొన్నులు ఎంజ బుడితినల గొబ్బలి కబడ్డీ గొబ్బలి జిబిలి గొబ్బలి ఇస్పీట్ గొబ్బలి అతన్న కొత్త కొల్లొంದು ಗೋಲಿ గొబ్బలి ಆಂಡ ಎನ್ನಂಚಿನ ನನ್ನ ಲೈಫ್ ಮಾತ್ರ ಗೊಬ್ಬೊಚ್ಚಿ ದುನಿಯಾಡು ಕೆಲವು ಉದ್ದದಕ್ಕಲು ಉಪ್ಪೇರು ಕೆಲವು ಕುದ್ಯದಕ್ಕಲು ಉಪ್ಪೇರು ಆಂಡ ಯಾನು ಓಲು ಬೋಡಿತ್ತನಲ್ಲ ಬೊಬ್ಬೆ ಬಾರದು ಬನ್ಪೆ ಯಾನರಿಯ ಕುದ್ಯದಯ ಅತ್ತನ್ ಆಂಡ ನಿನ್ನ ಜನ್ಮಡು ಪನ್ಯರ ಸಾಧ್ಯಜ್ಜಿ ಈ ಕುಂಟನು ಉದ್ದದಯ ದಾಯಿಂಚ ಮಲ್ತ ದಾಯಿಂಚ ಮಲ್ತ ಪನ ದಾಯಿಂಚ ಮಲ್ತ ಮೋಕೆ ಮಲ್ತಿಜ ಪನಡಿ ಮಲ್ಲ ಆಕು ಆಕುಡ ಇನ್ನನಿ ಯಾನ್ ಏರದ ಅನ್ನ ನಿಂದ ಬತ್ತದು ಪಾತಿರ್ನಗ ಈ ಪೆಟ್ಟು ಪಾಡದೆ ನಿಕಲ್ ಲವ್ ಮಲ್ತು ಖುಷಿ ಇಟ್ಟು ಏರ್ ಲವ್ ಮಾಡ್ಪುನು ಮಾರೆ ಓ ಮರ್ಲ ನಿಕಲ್ ಜನ್ ಲವ್ ಮಲ್ಪು ಏರಿಯ ಲವ್ ಮಾಡ್ಪುನು ಸಾವ ನಿನ್ನ ಒಟ್ಟಾರೆ ಡಾಕ್ಟರ್ ಬರ್ಪಿನಿ ಒಂದು ಮರಲೆಲ್ಲ ಬಾತೇರ ನಂದ ಮಡೆಯಲ್ಲ ಡೈಲಾಗ್ ಉಡ್ಬಿನ ಪ್ರೆಗ್ನೆಂಟ್ ಏರು ಎಂಗಿನ ಪ್ರೆಗ್ನೆಂಟ್ ಇಂದು ಕೇಂದ್ರಜ್ಜ ಮಾರಾಯ ಶೇ ಇಂದ ದಾದ ಗೊತ್ತುಂಡು ವಿಷಯ ಪನ್ಪೆ ನಿಂದ ಕ್ಲಿಯರ್ ಆದ ಎಂಡೊಂಜಿ ಮುದೋಲದ ನಾಯಿ ಇಂಡು ಈ ಟೈಮ್ ಅವು ಏಪಲ ಬೊಬ್ಬೆ ಪಾಡ್ನು ಅವು ಬೊಬ್ಬೆ ಪಾಡ್ನ ಉಂತ ಹೊಡ್ದಂಡ ಕುಡೊಂಜಿ ಐ ಕೊಂಚ ಬೊಗ್ಗಿ ನಾಯಿ ಬೋಡು ಅಪಗಂಡ ಅವು ಬೊಬ್ಬೆ ಪಾಡ್ನ ಉಂತ ಹೊಡು ಆಯ್ತಾ ಪ್ರಕೃತಿ ಈ ಟೈಮ್ ಅಂಚೆನವು ಅಂಚ ಓ ಮಾತಾ ಕಡೆಟ್ಲ ನಾಟಕ ಒಲ್ಲ ತಿಕ್ಕಜಿ ಈ ಜನ ಪಂಡು ಅಲ್ದ ಉಂಡು ಅಂಚ ಅಲ್ದ ಬೊಗ್ಗಿ ಉಂಡು ಬಂದಾಗ ಎಂಜಿನ ಗೊತ್ತುಂಡ ಅಲ್ಲೇನು ಬುಡ್ದು ಒಂದು ಆಪುಜಿ ಮೋಲು ಉಪ್ಪುಜಾಲ ಆ ಚಿಂಟು ಮನೆ ಎಂಜಿನ ಬುದಾರಿಯ ಚಿನ್ನು ಬುಡ್ದು ಮೋಲು ಉಪ್ಪುಜಾಲ ಅಂಚ ಯಾನ್ಲ ಬರ್ಪೆ ಅಂದ ಅಲ್ಲಿ ಪಂಡಲ್ಲ ಐಕೆ ರಜೆ ಕೊಡತ್ತ ಐಕೆ ನಿಂಡ ಕೇನಿ ನಿನ್ನ ಸಾವ ನಿನ್ನ ಅಂಚ ರಜೆ ಕೀನ್ಯ ಬಕ ಹೆಚ್ಚಿ ಮರ್ಲೆ ಅವನ ನಿಕ್ಲ ನಡುಟು ದಾಲ ಹೆಚ್ಚಿನ ಅಂಕಲ ನಡುಟ್ಟು ಮಾರೆ ಅಂದ ಆಲು ನಿನ್ನನ್ನು ಪ್ರೀತಿ ಮಲ್ತೊಂದುಲ್ಲ ನಿನ್ನನ್ನು ಮದ್ನೆ ನೆಟ್ಲಲ್ಲ ಅಲ್ಲ ಸಾವ ನಿನ್ನ ಅತ್ತು ಯಾನೊಂಜಿ ಗಡಿ ಬಿಡಿತ್ತು ಆದಪುರ ಆಪುನ ದಂಗೆ ಅರ್ಧ ಗಂಟೆದ ಗಡಿ ಮಾರೆ ಬರ್ಲ ಒಟ್ರಾಸಿಯನ್ನು ನೋಟ್ರಾಸಿ ಬಾತಿಯನ್ನು ಸಾರಿ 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 ಅತ್ತು ಗಡಿ ಬಿಡಿತ್ತುಲ್ಲ ದಾದಪುರ ಆಪುನ ಅಲ್ಲಲ್ಲ ಕಾರ್ ಬರ್ತಾರೆ ಯಾನೊಂಜಿ ಅತ್ತು ಬೆಚ್ಚಡು ಈ ಬಿಯರ್ಗಳ ನೆರಿಯ ಉಪ್ಪಾಂಡು ಅಣ್ಣ ನಿಜವಾದ್ಲಂದು ಎನ್ನ ಪಾಲ್ದ ಅಮೃತ ಅವು ಬಿಯರ್ ಗಾಯಂತವನು ಗಾಯಂತವನು ಆಯ್ ಪಾತೆರಡು ಪಾತೆರ್ ನೇರ್ ದುಂಬು ಆಯ್ಲ ಅಂತ ಬಿಯರ್ ಫರ್ ಆಯ್ ಎಂಕ್ ಸಪೋರ್ಟ್ ಮಲ್ತಿ ಬಾರಿ ಖುಷಿ ಆಯ್ತು ಪತ್ತ ಇತ್ತ ಪಾತೆರ್ ಇತ್ತ ಪಾತೆರ್ ನನ್ನ ಜನ್ಮೋಡ್ಲ ಪಾತಿರುಜಿ ಡಾಕ್ಟ್ರೆ ಬಾರಿ ಖುಷಿ ಆಯ್ತು. ಅಕ್ಲ ಕುಸಾಲಿ ಇತ್ತಿನೇ Okay. ಪೇಷಂಟ್ ನಕಲ್ ಬರ್ಪಿನ ಪೊರ್ತ ನಮ್ಮ ಪೋಯ್ ಸರಿ ಸರಿ ಬರ್ಬಾ ಡಾಕ್ಟ್ರೆ ಒಂದು ನಿಮಿಷ ಆ ಪೇಷಂಟ್ ಹುಷಾರ್ ಇಜ್ಜತೆ ಪಡ್ಕೆ ಟೆಸ್ಟ್ ಪಡ್ಕೆ ಕನ್ನಡ ಪಂತ ಸುರುಕು ಪಡ್ಕೆ ಪತ್ತ ಬೈದಿರಕೇನ್ಲಿ ಅಂದ್ರೆ ಟೆಸ್ಟ್ ಪಡಿಕೆ ಮತ್ತವ ಇದ್ದಾನ ಓಲ್ತಾಯ ನಮ್ಮ ಅಂತ ನಮ್ಮ ಪರ್ಣ್ಯತ್ತ
ಬಲದಲ್ಲಿ ಪಾಲೆ ವಾಟ್ ಕಾಮಿಡಿ. ಉಮೇಶ್ ಮೀಜಾರ್ ಬೊಕ್ಕ ಕೂಟದ ಕಲ್ನ ಚಾತುರ್ ಪುತುಯರ್ ಖುಷಿಯಾಡಂದ ಒಂಜಿ ತಾಟಿ ಸುಟ್ಟು ಬರಡ ಹಿಡ್ದೋಕ ತೀರ್ಪುಗೆನುವೆ ಪೊಲಂ ಮಲ್ತಲ್ಲೆ. ಹರಿಶ್ಚಂದ್ರ ಪೆರಡಿ. ಹರೀಶ್ ಕಡಂದಲೆ. ನಿತಿನ್ ತುಂಬೆ. ಉಮೇಶ್ ಮಿಜಾರ್. ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್. ಉಮೇಶ್ ಸರ್. ಬೂರ್ದು ತಿಳ್ತೆ ಒಂಜಿ ಬೇನೆ ಒಂದು ಆತ ತಿಳ್ತೆ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸರ್. ಒಂದು ಉಮೇಶ್ ಮಿಜಾರ್ ನಂಜಿ ಸ್ಟ್ಯಾಂಡರ್ಡ್ ದಿಸ್ ಇಸ್ ಒಂದು ಈ ವರ್ಮ ಸೀಸನ್ ಉಮೇಶ್ ಮಿಜಾರ್ ಮಂತಿನ ಇಟ್ ದಿಸ್ ಇಸ್ ಒನ್ ಆಫ್ ದ ಬೆಸ್ಟ್ ಆತ ಶೋಕ ಆತ. ಥ್ಯಾಂಕ್ ಯು ಸರ್. ಪರ್ಫೆಕ್ಟ್ ಎಕ್ಸೆಪ್ಟ್ ಒಂಚೂರು ಹರೀಶ್ನಲ್ಲ ನಿತಿನ್ನಲ್ಲ ಸ್ಟಾರ್ಟ್ ಬಂದ ಒಂಚೂರು ಟೈಮಿಂಗ್ ಒಂಚೂರು ಮಿಸ್ ಆಯ್ತು. ನಾವು ಬುಡ್ನ ದ ಹೋಲ್ ಥಿಂಗ್ ವಾಸ್ ಪರ್ಫೆಕ್ಟ್. ವೆರಿ ವೆಲ್ ಡನ್ ಉಮೇಶ್, ವೆರಿ ಬ್ಯೂಟಿಫುಲಿ ಡನ್. ಸಲ್ವಲು ಸುರೇಶಣ್ಣ. ಉಮೇಶಣ್ಣ ಸರ್. ಬಹುಶಃ ಹಿರಿಯಗೆ ಜಡ್ಜ್ಮೆಂಟ್ ಕೊಟ್ಟಿನತ್ ಮಲ್ಲ ಏನತ್ತು ನಿನ್ನ ವ್ಯಾನ್ ಒಂಜಿ ವೀಣೆಗೆ ಸೃಷ್ಟಿ ಮಲ್ತು ಬಿಡ್ನ ಇಂಚ ಗುಯ್ ಅನ್ಕೊಂಡ ಅಂಚನೆ ಬಾರಿ ಪೊರ್ಲೋಡು ಪೋತನು ಇನ್ನ ಗೊತ್ತೇನೆ ಆಜಿ ಮಾರ್ರೆ ಇಂಕ್ ಏನು ಶಿವನಾಡಕ್ಕೆ ನಾವು ಮಿಜಾರ ತಗೊಂಡು ಲಾಕಿತ್ತು ಮಾತಿರ್ನೆಲ್ಲ ಪರ್ಫಾರ್ಮೆನ್ಸ್ ಲಾಕಿತ್ತು, ಮಾತಿರೆಲ್ಲ ಡಾಕ್ಟರ್ನೆಲ್ಲ ಲಾಕಿತ್ತು, ನರ್ಸ್ನೆಲ್ಲ ಲಾಕಿತ್ತು, ಈಗೆಲ್ಲ ಶೋಕತ್ತು ಒಂದು ಮಂತ್ ಬ್ಯೂಟಿ ಇತ್ತಿನ ಇಟ್ಟು ದಿ ಬೆಸ್ಟ್ ಪ್ರೋಗ್ರಾಮ್ ಇಂಥ ಟು ಬಿ ಹಾನೆಸ್ಟ್ ವಿತ್ ಯು ದಿ ಬೆಸ್ಟ್ ಪ್ರೋಗ್ರಾಮ್ ಇನ್ನಿಂತ ಒಂದಿಟ್ಟು ವಿಶ್ ಗುಡ್ ಲಕ್ ಉಮೇಶಣ್ಣ. ಉಮೇಶ್ ಮೂಡುಬಿದ್ರಿಡಲ್ಲ ಮೋಹನ್ ಆಳ್ಬೇಕು ನಂಜಿ ಮಿಮಿಕ್ರಿ ಆಡ್ ಎಡ್ ಇರ್ತದೆ ದಯಮಲ್ತು ಸರ್ ಒಂದೇ ಸ್ಟೇಜ್ ಆಲ್ರೆಡಿ ಆತು ನನ್ನ ಮಾರ್ನ ದಯಮಲ್ತದ ಗುರ್ಚಿ ಸರ್ ದಯ ಬಂದಾಗ ಆರು ಎಂಕಲ್ನ ಎಲ್ಲ ಪೋಷಕರಾರು ಐತ ಬಗ್ಗೆ ದಾಲಾಜಿ ದುಂಬುಡು ದಿಂಚಿದ ಬಾರಿ ಮಲ್ಲ ಗೌರವಡು ಪನೊಲ್ಲಿ ಗೌರವಡು ಖಂಡಿತ ಅರ್ಪಣೆ ಮುರಾಡಿ ಚೇಂಬರ್ಲೇ ಇದ್ದೀರಿ ನಾನೇ ನಾನು ಮಲ್ತಂದಿಲ್ಲ ನನಗೆ ಎಂದಿರಿ ಬೊಕ್ಕ ಇಜ್ಜಿ ನಾನು ಎಂಜಾಯ್ ಮಲ್ತೇನೆ ಜಾರನ ಬಗೆಟ್ ಮಾತಿರ ಎಂಗ್ಲ ಗೊತ್ತು ಮಾತಿರಗಳು ಆರು ಕಲೆಕ್ಕೆ ಬಾರಿ ವಿಶೇಷವಾದ ಗೌರವ ಕೊರ್ಪಿನಾರು ಖಂಡಿತವಾದ್ಲ ಇರಂದಲ್ಲ ಇಟ್ಟು ತಪ್ಪು ಎನ್ನ ಇರ್ ಆಲ್ಮೋಸ್ಟ್ ಕಾಲೇಜ್ ಬೈತಾರೆ ಮಾತಿಲ್ಲ ನಿಮಗೆ ವೀಟ್ಲು ತೊಂದರೆ ನನ್ನ ಖಂಡಿತ ನಮ್ಮ ಪಲ್ಲೆ దాని నీకు ఏడ్చిపెట్టింది దాని నీకు తప్పు అవుతుంది అంట ఖండితమా బోర్డు నుంచి నా వ్యవస్థ నేను మళ్ళీ పోయాను పంట ఖుషి అవును పండ్రనే ఇచ్చి సార్ దయవలుతుంది ఆరు ಸ್ವಲ್ಪ ಅಂಚನೆ ಈ ಪೊರ್ತು ನಂಗೆ ಮರ್ಗಿಲ್ದ ಸಹಕಾರ ಕೊರೊಂದು ನಂಚಿತ್ತಿನ ರಿಷಿ ಹಾರ್ಡ್ವೇರ್ BA ಪ್ಲೈವುಡ್ ಅಮೃತ್ ನೋನಿ ಆರೋಗ್ಯದ ಭರವಸೆ ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಮೆಕಾಯ್ ಅಂಚನೆ ಲಕ್ಷ್ಮಿ ಗ್ರೂಪ್ ಮಕ್ಕಳ ಮಾತಿನ ಸಹಕಾರ ನೆನವರಿಕೆ ಮಲ್ತೊಂದು ವಿಶೇಷವಾದ ಈ ಒಂದು ಬಲೆ ತೇಲಿಪಾಲೆದ SL ವರ್ಂಬ ನಡಪು ನಂಚಿತ್ತಿನ ಜಾಗ ಏನು ಎಕಡೆ ಪಂತೆ ಆತನ ನೆಡ್ ದುಂಬುಲ ಸಂಚಿಲೆಡು ಪಂತೆ ಒಂಜಿ ಅದ್ಭುತವೇನ ಕಲಾವಿದರೇನು ಲೋಕಗೆ ಅರ್ಪಣೆ ಮಲ್ಪು ನಂಚಿತ್ತಿನ ಒಂಜಿ ಜಾಗ ತಲಾ ಪುಣ್ಯದ ನೆಲ ಆಳ್ವಾಸ್ ಕಾಲೇಜ್ ಮೂಡಬಿದ್ರದ ಆಳ್ವಾಸ್ ಕಾಲೇಜ್ ಇನಿ ಲೋಕಡೆ ವಿಶೇಷವಾದ ನೆಗತು ತೋಜುಂಡು ಮುಲ್ಪ ಆ ಕಲಾ ಇವು ಕಲಾ ಪನ್ಪಿನ ಇಜ್ಜಿ ಒವ್ವೇ ಕ್ಷೇತ್ರ ಪೋಡುಂದಾಂಡಲ ಅಲ್ಪ ವಿಶೇಷವಾದ ಸಾಧನೆ ಮಲ್ಪನ ಚಿತ್ತಿನ ಜೋಕುಲೆನ್ನು ಮುಲ್ಪ ತಯಾರು ಮಲ್ತು ಕೊರೊಂದೊಲ್ಲೆ ರಂಚಿತ್ತಿನ ವಿಶೇಷವಾದ ಜಾಗಡ್ ಕಲಾವಿದರಿಗೆ ಬೆರಿಬೊಟ್ಟುದು ದುಂಬುಗಡಪು ನಂಚಿತ್ತಿನ ಈ ಒಂಜಿ ಲೇಸ್ ಬಲಿ ತೆಲಿಪಲ್ಲೆ ನಡಪಾರೆ ಒದಗಾದು ಕೊರೊಂದೊಲ್ಲೆರು ಈ ಒಂಜಿ ನೆಲನ್ನು ಅನೇಕಲ ವಿಶೇಷವಾದ ಸೊಲ್ಮೆನ್ ಪನೊಂದು ನಮ್ಮ ತೀರ್ಪುಗಾರರಿಗೆ ಅಭಿನಮಲ್ದಿನ ಕಲಾವಿದರಿಗೆ ಪ್ರಾಯೋಜಕರಿಗೆ ಮಾತೆರೆಗಳ ಒಂಜೇ ಪಾತ್ರೋಡು ಸೊಲ್ಮೆನ್ ಪನೊಂದು ಇನ್ನಿತ್ತೆ ಗಿಡ್ದಾಗಪ್ಪ ಸೊಲ್ಮೆನ್ ಬಲದಲ್ಲಿ ಪಾಲೆ ವಾಟ್ ಕಾಮಿಡಿ. ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ SL ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸಿಗೆ ಬಲದಿಂಜಾದೆರು ಒತ್ತು ಸಹಕಾರ ಬಲದಲ್ಲಿ ಪಾಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.